ಕಣ್ಣು ಇತ್ತಿಲ್ಲ ಒಂದು ಅನಿಲ ಬಂತೆ ಇತ್ತೆಲ್ಲ ಬಂದಲ್ಲ ಏಪ ಎನ್ನ ಜೀವನ ಜೈತುಲ್ನಾಡಿಗೆ ಒಟ್ಟಿಗೆ ಇಪ್ಪೆ ಬಂದು ಮಾತಾಡ ಪಿಕ್ಚರ್ ಒಂಜಿ ಪ್ರೆಸ್ ಮೀಟ್ ಇರ್ತಾರೆ ಅಪ್ಪಾಗ ಇಂಕೊಂಜಿ ಖುಷಿ ಏನಾಗ ಯಾರೇ ಯಾಪಲ್ಲ ಇಡೀ ಪ್ರೆಸ್ ಕ್ಲಬ್ ಒಂದು ತುಳುತ್ತ ದಾದಾಂಡಲ ಕ್ವಶನ್ ಕೇಳಿದ್ರೆ ನಾವು ಯಾರು ಮಾತಾಡಿ ಇಂಜಿನ ಇಂಗ್ಲಿಯರ್ ಕಡಪಡ್ಬೇಕು ದೇರ್ಲಕ್ಕೆ ಏನು ಅಂಚ ಯಾರು ಬೇರೆಯವ್ರಿಗೂ ಇಚ್ಛೆ ಯಾಪಲ್ಲ ಅಂತ ತುಳು ವಿಚಾರ ಮಾಡ್ತಾರೆ ಮನೆ ಬಂದು ಮತ್ತೆ ವೀಡಿಯೋ ಬರೋದು ಬೇರೆ ಬೇರೆ ಹೋಗಿ ಪುಣ್ಯಾತ್ಮೆ ಈಗ ತುಳು ವಿಚಾರ ಮಾಡ್ತಾರೆ ಇಂಕೊಂಜಿ ಶಕ್ತಿ ದಿಕ್ಕಣ ಯಾರು ಹಾಕೋದು ಬಂದು ಬೇರೆಯವ್ರು ಅಂತಾನೆ ಆಗ ಅಕ್ಕಲು ಬಂಡೇರು ತುಳುಟು ಏರು ಕಾಮಿಡಿ ಆಕ್ಟರ್ ಅಕ್ಕಲು ಬಂಡನೆ ಪಿಕ್ಚರ್ ಅವಳು ಮುಲ್ಪದ ಮಾರ್ಕೆಟ್ ಐತೆ ಮುಲ್ ಕಾಮಿಡಿ ಹೋಗು ಅಂಚೆ ಸುಮಾರು ಬಂಡ ಎರಡು ಸ್ವಂತ ಕಾಸು ಬರಡು ಏತ್ ಯಾನ ಆ ಕಾಸನ್ನು ಡೊನೇಷನ್ ಕೊರ್ಪಲಕ್ಕೆ ಚಿತ್ತಿನ ಕಾಸು ಬರಡು ಅವಾಗ ಯಾನೇ ಒಂದು ಕೈ ಪಡೆದು ಮುಲ್ಪಾಯ ಅಂಚೆಗಳು ಬಂಡೇರು ಐದು ಬೊಕ್ಕ ಕುಡಂಜಿ ಉದ್ದಕ್ಕೆ ಹೋದ್ ಪಟ್ಟೇರು ಕಾಂತಾರ ಪಿಕ್ಚರ್ ಬರ್ತಂದು ಅವಲ ತುಳುಟು ಮಲ್ತೇರು ಅವುದ ಇಟ್ಟ ಇಚ್ಚಿರು ಅಪ್ಪ ಯಾರು ಒಂಜಿ ಬಂಡೆ ಸರ್ ಕಾಂತಾರ ಮಲ್ದ ಅಲ್ಲ ಕನ್ನಡ ಹೊರ ತೂಯಿ ಬೊಕ್ಕ ಕೂಡ ತುಳುಟು ಏನ್ ತುಪ್ಪೆ ಸುರು ಮಲ್ಪನಾಗ ಮಲ್ಪಲೆ ನೀವು ಕನ್ನಡ ಮಲ್ಪಲೆ ಅಭ್ಯಂತರ ಆಂಡ ಕನ್ನಡದ ತುಳು ಮಲ್ಪಲೆ ನಮ್ಮ ಅಪ್ಪೆ ಭಾಷೆ ಕೊಟ್ಟು ನಂಚಿನ ಕೊಡುಗೆ ಕೊರಲೆ ಬಂದು ಟ್ಯಾಂಕೆ ಹೊಂದಿದ್ದಾರೆ ಮೂರನೇ ನಮ್ಮ ಕನ್ನಡ ಸಂಸ್ಕೃತಿ ಇಲಾಖೆದ ಸಚಿವರಿಗೆ ಆಫೀಸರ್ದು ಫೋನ್ ಬಂತು ಸರ್ ತುಳು ಸಾಹಿತ್ಯ ಅಕಾಡೆಮಿದ ಏಪ ಆಯ್ತು ಅಧ್ಯಕ್ಷರು ಏಪ ಇತ್ತ ರೀಸೆಂಟ್ ಅದು ಉತ್ತರ ಕೊರಿಯರ್ ಕೆಲವೇ ದಿನ ಒಂದು ಸಮಿತಿ ರಚನೆ ಮಾಡ್ತದೆ ಆಯ್ಕೆ ಮಾಡುವ ನೂದ್ಯದಿಂದ ಅರ್ಜಿ ಒಯ್ತದೆ ಪಂಡ ಅಖಿಲೆಲ್ಲ ಒಂಜಿ ಬಾರಿ ಕಸಿಸಿ ದಯಪಂಡ ಆಯಕೊಂಡ ಮೇಘ ಆಯಕ ಪೂರಲ್ಲಿ ಇಂಪ್ಲಾಯನ್ಸ್ ಹೋಗ್ಕೊಂಡು ಇಂಪ್ಲಾಯನ್ಸ್ ಐವೊಂದು ಸೋದನ ಇಂಪ್ಲಾಯನ್ಸ್ ಕಾದರ್ನ ಇಂಪ್ಲಾಯನ್ಸ್ ಮುಲ್ಪ ಜಿಲ್ಲಾ ಅಧ್ಯಕ್ಷರ ಇಂಪ್ಲಾಯನ್ಸ್ ಬ್ಯಾಂಗ್ಳೂರ್ ಇಂಪ್ಲಾಯನ್ಸ್ ಡಿ ಕೆ ಶಿವಕುಮಾರ್ ಇಂಪ್ಲಾಯನ್ಸ್ ವಿಚಿತ್ರ ಏನೇನು ಗೊತ್ತು ನಾಗಲ್ಲ ಸೊ ಅವಲ ಕೆಲವೇ ದಿನ ಆಯದ ಸಾಧ್ಯತೆ ಉಂಟು ನಮ್ಮ ದುಂಬಾಗ ಪತ್ರಿಕೆ ನಿಕ್ಲಿಗೆ ಏರೆಗಂಡಲ್ಲ ತುಳು ಲಿಪಿಡ್ ಕೊಂಚ ಸುದ್ದಿ ಪಾಠದಿಂದ ಬರೆದು ಕಟ್ಟಲೆ ಉದಯ ಕೊಡ್ಲಿ ಅದೇ ಪತ್ರಿಕೆ ಹಚ್ಚಿ ಪಾಠ ಸುಮಾರು ಸಲ ಬಂತೆ ಎಂದ ಯಾನಿ ಮೂಲುಲ್ಲೆ ಎಲ್ಲ ನಾಗಾಲ್ಯಾಂಡ್ ಎಲ್ಲ ಮುಂಬೈ ಎಲ್ಲಡ ಮಸ್ತ್ ಕೆಲವೆಲ್ಲ ನ್ಯೂಸ್ ಕಡ ಮಾಡ್ಬೇಕು ಇಂಕ್ ಸರಿಯಾದ ಗಮನ ಬರ ಹಾಪಿಸಿ ಮಲ್ಲಾನಿಗೆ ವಿಷಯ ದಯಮಾಡಿ ಈ ಪತ್ರಿಕೆ ಒರಿಯೋಡುಂದಾಂಡ ಇಂಕ್ ಫೀಲ್ಡ್ ವರ್ಕ್ ಮಲ್ಪ ಯಾರು ಪ್ರಪಂಚದ ಮೈಕದ ಎದುರು ಬರ್ಪುಜಿ ಬಾರಿ ಕಡಿಮೆ ಅಂಡಲ್ಲ ಇನಿ ರಟ್ಟು ಕಾರ್ಯಕ್ರಮ ಹುಟ್ಟುಗ ಇದೆ ಒಂಜಿ ಉದಯ ಫೋನ್ ಬಂದಿರುತ್ತೆ ಸಿಂಗಲ ಒಂಜಿ ಕುಟುಂಬದ ಬ್ರಹ್ಮ ಕಲಸದ ಮೀಟಿಂಗ್ ಐದು ನೀನೇ ಅಂತ ಪಟ್ಟು ನೀನೇ ಅಂತ ಪದವಿ ಐದು ಕೂಡ